ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ಟು ಲಾಗ್. ಇನಿ ಕುಡಂಜಿ ಗಣಪತಿ ವಿಸರ್ಜನೆ ಮೆರವಣಿಗೆ ಪೋಂಡುಲ್ಲ ಪನ್ಲಕಂ ಕೋಡೆರ ವಿಡಿಯೋ ತುದಿಪ್ಪರು ಗಣೇಶ್ ಕಲಾ ಮಂದಿರದ ಒಂಜಿ ಗಣಪತಿನ ಮೆರವಣಿಗೆ ಪೋದಿತ್ತು. ಅಂಚನೆ ಇನಿ ಗಾನಿ ಮೈದಾನದ ಗಣಪತಿನ ವಿಸರ್ಜನೆ ಮೆರವಣಿಗೆ ಪೋಂಡುಲ್ಲ ಪಂಡ ಇನಿ ತೂಕ ಈತ ಮೆರವಣಿಗೆ ಈನ ಪೂರ ಎಪ್ಪುಂಡು ಪಂಡು ಇತ್ತೆ ಯಾನ್ಲ ಎನ್ನ ಫ್ರೆಂಡ್ಲ ಬೋದೆ ಸಮರ್ ಪಂಡು ಇತ್ತೆ ಪೋಯಿ ಅಡೆಗೆ ಈನ ಪೂರ ಆಪನ್ ಪಂಡ್ ತೂಕ ಇನಿತ ಲಾಗುಂಡಿಗಲೆ ತೂವಲಿ ಇತ್ತೆ ಪೋಯಿ ನಮ್ಮ ಮೆರವಣಿಗೆ ಅರ್ಥಂ ಪೋಂದುಲ್ಲ ಪಂಡ ನಮ್ಮ ಗಾನಿ ಮೈದಾನದಲ್ಪ ಗಾಡಿ ದೀಯ ಮುಲ್ಪೊಲ್ಲೆ ಸಮರ್ ತೂವಲಿನಿಗಲೆ ಅಂಚ ಇತ್ತೆ ಪೋಯಿ
ಮೂರು ಬಾರಿ ಶರಣು ಮಾಡಿದೆ